ಮೆಚ್ಚಿಗೆ ನಿನ್ನ ಮನ ಮೆಚ್ಚಿನ ಪನ ಪನ ಮೆಚ್ಚುಡುಯ ಕಡುಬೀರ ಆ ಆ ಬಿಲೆ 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 ಬಿಲೆ. ನನ್ನ ಬಿಲೆ ಅತ್ತೆ ಎಲ್ಲ ಅರಮನೆ. ಅವು ಯಾರು ಕೆರ್ನಿ? ಅವು ಕೆರ್ನ್ಯಾನೆ. ಈ ನರಮಾನೆ ಅತ್ತು. ಬೊಕ್ಕ ಈ ದೇವರು ಅಯ್ಯೋ. ಎನ್ನ ಪ್ರಾಣ ರಕ್ಷಣೆ ಮಂತ್ರ ಈ ನಿಕ್ಕ ಸೊಲುಮೆ. ಇಜಯ್ಯ ಇರಗೆ ಕೈ ಮುಗಿ ಒಂದಿಲ್ಲ. ಹ. ಐನ್ ಯಾನ ರಕ್ಷಣೆ ಈರನ್ ಯಾನ ರಕ್ಷಣೆ ಮತ್ತೆ ಅಂತ ಫಲ್ಪುಲ್ ಇರ್ತಲ್ಲ. ಹ. ದೇವರೇ ನಾನು ಓಲಾಡಿ ಇಡೆ ಕಡಪಡ್ತು ಬರ್ತಿರೋದನ್ನ. ಅಂದು ಈ ಜನ ಒಂಜಿ ಪ್ರಾಣ ಪಪ್ಪಿದ್ದೀನಿ ಅಂಡ. ಹ. ಅವತ್ತೆ ಯಾನ್ ಲೆಕ್ಕವಾಡ್ನು ಯಾನ ಕಾಗಡೆ ಇತ್ತನೆ ಎಂಚ ಬೋಂಟೆ ದೇವರು ಎಂಕ್ ಗೊತ್ತುಂಡು. ಹ. ಅಂಚ ನೀರೆಂಚುನ ಅರಸು ಮಗ ಲೆಕ್ಕ ತೋಜೋರೆ. ಹ್ಮ್. ಒರಿಯೊರಿ ಬರ್ಯರ ಒಲ್ಲಿತ್ತೆ. ಏನ್ ಒರಿ ಬತ್ತಿನ ಒಂಜಿ ರಡ್ಡು ಮುಂಚೆ ನಾನು ಲೆಕ್ಕ ಎನ್ನೊಟ್ಟು ಗೊರಿ ಬೈದೇರಿ. ಅಂದ. ಓ ಯುವರಾಜರೇ, ಶಿವರಾಜರ ಯುವರಾಜರೇ, ಯುವರಾಜರಿದ್ದೆ ಆ ಈ ಲೋಕನ ಬಿಡ್ದು ಪರಲೋಕ ಸೇರ್ತೇವೆ. ಇರು ಓಡೋ ಅನ್ನುತ್ತಾರೆ ಯುವರಾಜರು ಬದುಕಾಯಿರ ನಮ್ಮನೆ ಪೆಲಿ ಉಂಡು. ಒಂಜಿ ಪಿಲಿ ಬರ್ತದೆ. ಓಣ್ಣ ದಾದ ನಾಡುವರು. ಒಂಜಿ ಪಿಲಿ ಬರ್ತದೆ ಮರೆ, ಒಂಜಿ ಬೋಂಡು ನಂದ ಜೈಜಿ. ತಿಳಿಯ ಅಂದೆ. ಇರು ಕಾರ್ತಾಡಿಕ ತುಬ್ಬರು. ಅವೆಲ್ಲ ಎಂಕ ಅಂದಾಜ ಅಂದೆ ಕಾರ್ದಾಡಿಕ ನಡಪನ ಗಿಂಚಾಂಡ ಉಳ್ಳ. ಅಂಚ. ಆ ಪಿಲಿಯ ಈಡೆ ಬತ್ತನಿ ಅವ್ರ ಮೇಲುಗಳಾಗ್ಲಿ ಮಾರ್ರೆ. ಅಂತ. ಹಾ. ಹಾ. ಅಂತೆ. ಆ ಪಿಲಿತ್ತ ಕತೆ ಗೊತ್ತುಂಡ ಮಾರ್ರೆ. ಹ್ಮ್. ಸುರುಕ್ ಎಂಕ ತುಯ್ಯರ್ದಿಕ್ಕನತ. ಅಯ್ಯೋ. ಇಂಟ ಎಂಕಿಂಚ ಒರೆ ಸೊಂದೆ ತುಂಬ ಹೋಯ್ನಿ. ಹಾ. ಒರೆ ಸೊಂದು ಆತ ದೂರ ಬದರ ಉಂತಾಂಡು ಉಂತಾದ ತಿರ್ಗದು ತುಂಡು ಎಂಚ ತೂತು ಏ ಸೈತೇ ಪಾಡು ಮೂಚಿಗೆ ಅಸ್ತಂದು ಬುಡ್ದು ಸೀದಾ ಅತ್ತಾರನ ಮೇಲ್ಗಲಾಗಿನತ. ಅತ್ತ. ಹಾ. ಅವು ಬುಡ್ದು ಮೈನ ದಾಯನ್ನ ಎಂಕ್ ಗೊತ್ತುಂಡು. ದೈ. ಪಿಲಿಯರನ್ನ ಅಲ್ಪಡ್ದಲ ತೂದಲ ಇಂಚ ಬಂದು ಪೋಂಡತ್ತ. ಹಾ. ಇಂದು ಎನ್ನನೇ ಜಾತಿದ ಅದು ಪೊಡು ಮಣದು ಬುಡ್ದು ಹೋಯ್ನು. ಅಂಚತ್ತೆ. ಬೊಕ್ಕ ಇಂದು ಏನಾಡ್ತಿಲ್ಲ ಸೋತದ ನೆಕ್ಕದೆ ಉಪದ್ರ ಅನ್ಪನೆಂದು ಬಿಡ್ತು. ಅಂಚನ. ಅಂಚಲತ್ತು ಇಂಚಲತ್ತು. ಬೊಕ್ಕ ಅವು ಪಿಲಿಕೆಯನ್ನು ಗುರ್ತೊಂಡು ಐಕ್ ಬಿಡ್ತು ಹೋಯ್ನಿ. ಅವೆಂಚೆ? ಪಂಡ ಮಾರ್ಮೇನಿ ದಪ್ಪಗ ಒಂಬ ದಿನಲ ಯಾನು ಪಿಲಿಕ್ಕು ದುಡ್ಡು ಕೊರ್ಪೆ. ಯಾಪಣ್ಣ? ಮಾರ್ಮೇನಿ ದಪ್ಪಗ. ಮಾರ್ಮೇಣಿಯ. ನವರಾತ್ರಿ ಮೋನೆಗೆ ಬಣ್ಣ ಆಡ್ದು ಏಸ ಒಂಬ ದಿನ. ಒಂಬ ದಿನಲ ಏನು ಪಿಲಿಕ್ಕು ದುಡ್ಡು ಕೊರ್ಪೆ. ಬೇರೆ ಈ ಸರ್ತಿ ನೂದು ಇತ್ತಿದ್ದಲ ಒಂಜಿ ಪಿಲಿಕ್ ಇರುವ ಕೊಡ್ತೀನಿ. ಹೌದಾ? ಆತ ಬರ್ತದ ಅಪ್ಪೆ ಪಿಲಿ ಮಂಡೆ ಒಡ್ಡ ಒಂಚ ಆಲ್ತದೆ ಒರಿಯೇ ತಿಕ್ಕಲ ಮಗ ನಿಕ್ಕ ಕಲ್ಪ ಬೇಡ ಅವೇ ಬೆಚ್ಚೊಡ್ಲಾಗಿನ ತಾರ ನಮಗೆ. ಮಲ್ಲ ಮಂಟೆದ. ಹಾ. ಅಪ್ಪೆ ಪಿಲಿ. ಅಪ್ಪೆ ಪಿಲಿ ಹಾ ಅಂಚ. ಅಂಚ ಆರ ಮೇಲ್ಗಳಾಗಿನ. ಲಾಗಿನಿ ಪಿಲಿ. ಹಾ? ಅವು ಅವೇನು ಒಂಬ ದಿನ ಅಲ್ಲ ನವರಾತ್ರಿ ದುಡ್ಡು ನವರಾತ್ರಿ ಅವೇ. ಹಾ. ಒಂಬ ದಿನ ದುಡ್ಡು ಕೊರ್ಪರತ್ತೆ. ಅಂದೆ. ಅವ್ನು ನರಮ್ಮಣಿ ಮಾರ್ರೆ ಏಸವ ಅಂತ ಇರು ಬಜಿ ಪೆತ್ತೇನು. ಪೆದ್ದೆ ನಾನು ಈ ಒಂಜಿ ಪನ್ನೀರು ಹಾಕಿದ್ದೀನಿ ಇಲ್ಲ ಅನ್ಪುನ ನನ್ನ. ಹಾ. ನರಮಣಿ ಏಸ ಬಾಡೊಂದು ಬತ್ತಂಡಲ್ಲ. ಹ್ಮ್. ಕಾಡುದ ಆ ಪಿಲಿಕ್ಲ ನಾಡ್ದ ಈ ಪಿಲಿಕ್ಲ ಸಂಬಂಧ ಉಂಡು. ಅವೆಂಚ? ಬುಕ್ಕ ಒಂಬ ದಿನ ಕರಿದು 10ನೇ ದಿನ ತಾನಿ ಹಾ. ಬುಕ್ಕದ ಐತಾರ. ಹಾ. ಈ ಆ ಪಿಲಿಲ ಈ ಪಿಲಿಲ ಕುಳ್ಳುದು ಕಾಡ್ದ ಬರಿತ ಒಂಜಿ ಪುದೆಲ್ ದಲ್ಪ ಒಂಜಿ ಮಂದಿರ್ನ ಮಡಿತದ ಬಾಡ್ದು ಇಂಚ ಲೆಕ್ಕಾಚಾರ ಉಂಟು. ಲೆಕ್ಕಾಚಾರ. ದುಡ್ಡು. ದುಡ್ಡು. ಊರ್ದ ಪಿಲಿಕುಲು ಕಾಡ್ದ ಪಿಲಿಕುಲಿಗೆ ದುಡ್ಡು ಕೊರ್ಪುನಿ. ಅಂದ. ಹಾ. ಒಲ್ಲ ಇಟ್ಟು ಹೆಚ್ಚು ಕಮ್ಮಿ ಆತಲ್ಲ. ಹೆಚ್ಚು ಕಮ್ಮಿ ಆತನ ಕಾಯ್ದು ವಾಡ್ನಿ. ಎಂಚಿನಿ? ಎಂಚಿನ ಆಟ ಒಬ್ಬ ಉಣ್ಣಾರೆ. ಬೊಕ್ಕ ಎಂಚಿನ ಎಂಚ ಮಾಲ್ಪುನು. ಊರ್ದ ಪಿಲಿಕುಲು ಮಂಡ್ಯದ ಬಾಡಿಗೆ ಕೊರ್ಪುನೆ ಕಾಡ್ದ ಪಿಲಿಕು. ಹೌದಾ? ನವರಾತ್ರಿ ಒಂಬ ದಿನಲ ಕಾಡ್ದ ಪಿಲಿತ್ತ ಮಂಡ್ಯ ಊರುಡೆ ತಿರ್ಗುನೆ. ಹಾ. ಒಕ್ಕಡೆ ಒಕ್ಕಡೆ. ತಾಯಿ. ಇಂದು ಮುಳ ತಿರ್ಗುಂಡತ್ತೆ. ಹಾ. ಕಾಕಾಜಿದ. ಓ ಅಣ್ಣ ನಿಕ್ ಗೊತ್ತು ಏನು ಉದಾಹರಣೆ ಕೊರುವೆ ಅವು ಆ ಪಿಲಿತ್ತ ಮಂಡೇನೆ. ಎಂಚು? ನವರಾತ್ರಿ ಒಂಬ ದಿನ ಅಲ್ಲ ಒಲ್ಪ ಅಲ್ಲ ಒಂಜಿ ಪಿಲಿ ಪೆತ್ತೊಂಡು ಬತ್ತನ ಗೊತ್ತು ನನಗೆ. ಆಹಾ. ಪತ್ತುಜಿ. ಹಾ. ಪತ್ತುಜಿ. ದಯ ಬತ್ತುಜಿ. ದಯ ಪತ್ತುಜಿ ಅಂಡ ಮಂಡೆ ಊರುಡುಪ್ಪುಂಡತ್ತ ಮಂಡೆ ತಿಂದ ಬರ್ಯಾರ ನಾಚಿಗೆ ಅಪ್ಪುಂಡ ಐಕ್. ಐಕೆ ಬಣ್ಣ ಕಾಕಾಜಿದ ಮಂಡೆ ಅಂದೆ. ಒವು ಕಾಕಾಜಿದ? ಇಂದು ಮೂಳು ತಿರ್ಗುನು. ಊರುದವು. ಹಾ. ನನ್ನ ಊರ್ದ ಕಾಕಾಜಿದ ಮಂಡೆ ಅಂದ್ರೆ ಏನ್ ನಾನು ಎಲ್ಲಿ ಅನ್ಕೊಡ್ಚ ಏನ್ ಪಾತ್ರೆ ಸರಿ ಇಜ್ಜಿ. ಓಕೆ ಅಂಚ. ನನ್ನ ಮಂಡೆ ಕಾಕಾಜಿದ ಆಡು ಕುಂಟುದಾಡು ಡಬ್ಬಿದಾಡು ತೊಟ್ಟೆದಾಡು. ಹಾ. ಮಂಡೆ ಹೋಯ್ತೆ. ಮಂಡೆ ಪಿಲಿತ. ಅಂದ. ಹ್ಮ್. ಇಂದ. ಹಾ. ಏಂದ ಮದಿಮೆ ಅವಡು ದುಂಬು ಪೆದ್ದಾಡು ಮದಿಮೆ ಹಿಡಿದು ಬುಕ್ಕ ಪೆದ್ದಾಡು. ಹಾ. ಏಪ ಪೆದ್ಯಾಲನ್ನು ಮುಖ್ಯ ಅತ್ತಿ. ಬೊಕ್ಕ ಬಾಲ್ಯದ ಅಮ್ಮೆಯರವು ಮುಖ್ಯ. ಮಂಡೆ ಕಾಕಾಜಿದನ ಕುಂಟುದನ ಅಂದ್ ಮುಖ್ಯ ಅತ್ತು. ಮಂಡ್ಯದ ಒರು ಹೋಯ್ತು ಅವು ಮುಖ್ಯ. ಹಾ. ಪಿಲಿತ ಅಂದ. ಅಂದ. ಈಗಿನಗಳೇ ಪಿಲಿತ ಮಂಡೆನೆ ದಾಯ ಅವಡು. ಬೊಕ್ಕ ಗುಡ್ಡಪ್ಪಣ್ಣನ ಮಂಡೆ ತಿದ್ದಿ ತೆಲ್ತೋ ಅಂಗಡಿ ಅಂಗಡಿ ಹೋಯ್ರಪ್ಪ ಅಪ್ಪ. ಐಕ ಅವೇ ಅವಳು ಹೋಯ್ತಿ. ಹಾ. ದಿನೇಶಣ್ಣನ ಮಂಡೆಲ ಹಾಕೊಂಡು. ಲಡ್ಡು ಕೂಲಿ ಲೆಚ್ಚದ್ಯ. ಐಕ್ ರಸೀದಿ ಮನ್ಪೆರಿದ್ದೆ. ಇಂದು ಪುಲಿತಾಂಡ ಪೋಡಿತಾಂಡ ದುಡ್ಡು ಕೊರ್ಪೇರು. ಅಂಚನ. ಅಂಚಾನತ್ತು ಬಂಗೇರಿ ಏದಿನ ಬರಿಲೆ ಪುಣ್ಯ. ಐಕ. ಹೋಯ್, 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 ಹೋಯ್. ಮುಟ್ಟು ಮುಟ್ಟು ಮುಟ್ಟೆ ಅಣ್ಣ ಕುತ್ತವತ್ತಿ ಕುತ್ತವತ್ತಿ. ಅಣ್ಣ ಕುತ್ತಾತ್ಲೆ ಹೊರ ಮುಖ್ಯಾಡು ಕುತ್ತಾತ್ಲೆ. ಎಂಚಿನ ನೆತ್ತೆರು ಚಪ್ಪುಂಡಿ. ಅವೇ. ತಲೆಡ್ದು ಮೆತ್ತು ಹುಡುಗಿ ಉಂತುಡು. ನೆತ್ತಗಿರ ಜಪ್ಪಣ್ಣನೆ ಕುತ್ತಾತ್ಲೆ ಮುಖ್ಯಾಡು. Bye bye bye. ವಾ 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 ವಾ. ಅವೇ ಗಡಿ ಗಡಿ. ಕೊಲ್ಪದ. ಶಿರಾಡಿದ? ಶಿರಾಡಿದ ಗಡಿ ಬಂದ್ ಮಾತದೆ ಇರುತ್ತೆ. ಓಕೆ. ಅರೆ ಗಡಿ ಬಂತನಾರಲ್ಲ ಗೊತ್ತಾಗ್ಯಾರ ನಿಕ್ಕಿ. ಹಾ ಅಂಚನಾ? ಹಾ. ಉಂತಲೆ ಪಾಯರ? ಹಾ. ಒಯ್ bye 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 ವಾ ವಾ ವಾ. ಉಂತಲೆ ನಾ. ನೇ ಒಂಜಿ ಜನ ನೋಡಿ. ಏ ನಿನ್ನ ಕುಟುಂಬದ. ಕುಟುಂಬದ ಅತ್ತೆ. ನೇ ಇರು ಬಂದಿದ್ದಾರ ಯುವರಾಜರಂದೆ? ಅಂದೆ. ಯುವರಾಜರ ಪಾಪ ಸೈತದಿ ಪೆರಿಯೆ. ಯಾಮರೆ ಓ. ಓ. ಯಾನತ ಯುವರಾಜೆ? ಇರು. ಯಾನ ಯುವರಾಜೆ? ಇರು ಯುವರಾಜನ. ನಿಕ್ಕೊಂಜಿ ಎಣ್ಮು ವರ್ಷ ನನ್ನಲ ದನಿನ ಗುರ್ತಾಜ್ಯ ತಾನಿ. ಆ? ಅತ್ತೆ. ಯಾನತ ಮಾರೆ ಅದೆತ್ತ ದನಿ? ಇಂದೇತ ಪೂರ. ಹಾ. ಬೊಕ್ಕ ಇರುದಾನ ಇಂಚ. ಬೊಕ್ಕ ದನಿ ಮಂಡೆಂಚ ಜೆತ್ತು ನಾಲ್ಕು ಕೊಡೆ. ಆರೇನಂಡ ದನಿಕುಲೊಂದು ಪಣೊಳ್ಳಿ ಅಣ್ಣ. ಉಂಟು ತೂದ. ಹಾ. ಆರು ಬಾಡುನಲ ಎಂಕ್ಲಾನೆ ಕೊಡ್ತೇನೆ. ಹಾ. ಎಂಡ ಇಂಚಿನ ನಮೂನೆ ನಮೂನೆ ದೊಡ್ಡ ಅಂಚಿನವು. ಅಂದ. ಆ ಓ. ಉಂಡ ಕೆಂಪುದ ಬೊಲ್ದುದ ಮಂಜಲ್ದ ಪಚ್ಚದ ಮತ್ತ ಬಣ್ಣ ಬಣ್ಣದ ಉಂಟು. ಹಾ, ಕೆಂಪುದ ಯಪ್ಪ ಬಾಡ್ಯಾರ? ಕೆಂಪುದ ಅಂಗಾರಿದ. ಮಂಜಲ್. ಮಂಜಲೇ ಬುಧಾರ. ಪಚ್ಚೆ. ಪಚ್ಚೆ ಶುಕ್ರವಾರ ಮಧ್ಯಾಹ್ನ ಹೆಚ್ಚಿನ ಪಚ್ಚೆ ಅಂಚ ಎಂತ ಬಣ್ಣ ಬಣ್ಣದ ಮಾತು ಅಂಡ ಏನು ದಾಯ ಪಾಡುಜಿ ಎಂಕ ಪಾಡುನ ಅಭ್ಯಾಸ ಎತ್ತಿ ಮಾಡಿ ಆರೆ ಕಂಚತ್ತು ಪಾರ್ದಿ ತಿರ್ಗುಣ ಮಾರ್ಲು ದಾದೇನು ಅಂಚಿನೇನು ಪಾಡೊಂದು ತಿರ್ಗುಣ ಸುತ್ತಾಯ್ತ ಇಂಚ ಕೊಡಿ ಅಂಚ ಪಾಡೊಂದು ತಿರ್ಗುಣ ದುತ್ತಾಯ್ತ ಅಂಚ ಯಾನ್ ಏತಿತ್ತಿಲ್ಲ ಸಾಮಾನ್ಯರನ್ನೊಟ್ಟಿಗೆ ಸಾಮಾನ್ಯ ಬದುಕ ನಿಂಚಿನ ಸಂತೋಷ ಅವ. ಸಂತೋಷ. ಹಾ. ಅಂಚ ಹಾ, ಅಂದು ಯಾನ್ ಯುವರಾಜೆ ಹಾ, ವಾ. ಯುವರಾಜರಿಗೆ ಕೊಂಜಿ ದನಿಲ ಅಂಚನೆ ಮರೆ ಹ್ಮ್. ಕೋಟಿ ತಿಲ್ಲ ಮಲ್ಲೆಜ್ಜಿ ಆಯೇ ಒಂಜಿ ಬಣ್ಣ ಗಾಯಡೆ ಸಾಲೋಡು ಮುರ್ಕುದು ತಿಲ್ಲ ಒಂಜಿ ಬಾಡಿಗೆ ದನ್ನ ನಾಲ್ ಚಕ್ರದ ಮಲ್ ತೊಂಬರು ಹೌದೇ ಬತ್ತದ ಅಲ್ಪ ದೊಂಕಣಗ ಮುಲ್ಪ ಹತ್ತದ ಗಾಡಿ ಉಂಟು ಬುರೂಲ ಗಾಡಿಲ ದನಿಲ ರಡ್ಡಿಲ ದೂಳ್ಡು ಅಂತ ಹೊರತು ತೋಜೇರ ಇಲ್ಲ ಬೇಲೆ ದಕ್ಕಲು ಪೊಡಿದು ದನಿಕುಲು ಬೆಚ್ಚುಡುಲು ಪಕಾಕ ಬೇಲೆ ಅನ್ಪಿನ್ ದನಿ ಕೋಟಿ ಇತ್ತದಲ್ಲ ಪೋಪು ನೆಟ್ ಬತ್ತದ ಕುಯ್ಕ ಅಲ್ಪ ಬಿಗಿಲಿ ಬಾರ್ದು ಜತ್ತದ ಬತ್ತಿ ಬೇಲೆ ಬೇಲೆ ದನಿಕುಲ ಬಲೆ ಒಂಜಿ ಚೂರು ಕಂಬ ಬತ್ತಲೆ ಅತ್ತ ದನಿಕುಲು ಏಪಲ ಸಸಾರ ಎರೆ ಬಲ್ಲಿ ಯಾನ್ ಈ ಸರ್ತಿ ಆದ ಆತಂದು ಬರ್ಪಿ ವರ್ಷ ತೂಕ bye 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 ಒಂಜಿ ಗಡಿ ಒಂಜಿ ಗಡಿ ಇದೇ ಅಂದೇ ಅವಳು ಚಿಮಿಣಿ ಬತ್ತುಳತೆ ತೆಕ್ಕದ ಅಯ್ಯೋ ತೆಕ್ಕ ಹೊಡ್ತೀವಿ ತೆಕ್ಕಟ್ಟು ಯಾವ ನೋಡಿ ಒಬ್ಬ ಮುಖ ಅವು ಎನ್ನ ಇಲ್ಲೇ ನಿನ್ನೆ ಇಲ್ಲಿ ನೆಂಕ್ಲಿದೆ ಜನ ಗಿರಾಕಿ ಕೂಡ ಅಂಚತ್ತನ ಬೊಕ್ಕ? ಅವು ಏನು ಗುರ್ಚಿಲೆ ಆ ದೀಪ ಬತ್ತನೋ ಆ ಡೇಗೆ ನಿಗಲ ಇರುವಲ್ಲ ನಾಲ್ಕು ದಿನದ ಮಟ್ಟಕ್ಕೆ ನಿಗಲ ಎರಡು ಜನ ಎನ್ನೊಟ್ಟು ಹೊರಡು ಇಲ್ಲ ಆಪುಜಿ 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 ಆತ ನಾಲ್ಕು ದಿನ ನಾಲ್ಕು ದಿನ ನಿನ್ನ ಇಲ್ಲದೆ ಬರಿಯರೆ ಆಪುಜಿ ನಾಲೇ ನಾಲ್ಕು ದಿನ ನಾಲ್ಕು ದಿನ ನಿನ್ನ ಇಲ್ಲದೆ ಬರಿಯರೆ ಆಪುಜಿ ಛೇ ಅప్పుడు ಏತ ದಿನ ಬರುವರಣ್ಣ ಒಂಜಿ ಆಜಿ ದಿನ ಕೊಡಲು ಅರ್ಥ ನಾಲ್ ಮಲ್ಲೇನೋ ಆಜಿ ಮಲ್ಲೇನೋ ಆಜಿ ಮಲ್ಲೆ ನೆಂಕು ಗೊತ್ತುಂಟು ಗೊತ್ತಂತಾನೆ. ಇಂದ ಒಂಜಿ ದಿನ ಪೋಯರೆ ಒಂಜಿ ದಿನ ಬರಿಯರೆ ಬೊಡ್ಚ ಹಾ. ರಡ್ಡು ದೆಪ್ಪು ನಿನ್ನ ನಾಲೆಡ್ದು ನಿಕ್ಕೇ ತೋರಿಯುಂಡು ರಡ್ಡು ನಿನ್ನ ಕೈಟಿ ಇರುವತ್ತೈನು ಕೊರಂಡನೆ ಒರಿ ಬುಕ ರಡ್ಡೇನು ಪಾತುಂಡು ಇದಾದ ಅಲ್ಪ ಐಕು ಪೋಪುನ ಅರ್ಪಣ ಎಂಕಲ್ನಲ್ಲೇ ಕೊಡು ನಿನ್ನ ನಾಳೆ ನಿಕ್ಕೆ ಅಂಚನ ಯುವರಾಜ ಆಯ್ ಕಾಡುದೈ ಇಲ್ಲ ಬರ್ರೆ ಬಳಿ ಬಿಟ್ಟು ಪೋಪಿನ ದಾಯಿಗಿಂದ ಕೇಳಿ ಛೆ, ಇಂದ ಇಡಲ್ಲ ನಾವೆಣ್ಣ ಈ ನಿನ್ನ ಇಲ್ಲಡೆ ಎಂಕ್ಲ ಇಲ್ಲೇ ಪೋತ ಹಾ. ಎಂಕ್ಲ ನಿನ್ನ ಸಂಬಂಧ ದಕ್ಲೆ ದನೆ ನಿನ್ನ ಇಲ್ಲಲ್ಲ ಅರಿಯಚ್ಚಾತಲ್ಲ ಖಂಡಿತ ಬಗದೇ ಇಲ್ಲ ಪುನಃ ಕಾರಣಂದು ದನೆ ಇಲ್ಲಿ ಪರಂಕದ ಗಾಯ ಆತಂದೆ ಅಂದು. ಐಕ ಮರ್ತು ಮಲ್ಪಡ ನನ್ನ ಕರ್ತವ್ಯ ಹಾ. ಐಕ ನಿಕ್ಲೇಟ ಮರ್ತದ ತಪ್ಪು ಕೊರಲ್ಲ ಎಂಚ ನಿಕ್ಲೆಗ್ ಮರ್ತು ಮಲ್ಪಣ ಆರೋಗ್ಯ ಮಲ್ಪಣ ನಿಕ್ಲೆ ಗೊತ್ತಿಪ್ಪ ಎಂಕ್ಲ ಕುಪ್ಪಿತ ಮರ್ದು ವರ್ಪುಣತ ತಪ್ಪುದ ಮರ್ದು ಎಂಕ್ಲ ಗಂಧ ನಾನು ಕಾಡಡಿತ್ತ ನೆಡ್ತಾರ ಎಂಕೈನ ಅರಿತದ ಪುಂಟನ ಎಂಚಿನ ಅಂತ ಎಂಕ ಗೊತ್ತುಂಟು ಐಕ ಬಡವೆ ನಾಲ್ಕು ದಿನದ ಮಟ್ಟಿಗೆ ಆನ ಆರೋಗ್ಯ ಮರ್ದು ಐಕ ಪುಂಟಿಯರ ಉಂಡು ಆರೋಗ್ಯ ಮರ್ತು ಮಲ್ಪಣ ಅಂಚಿನ ಪೊರ್ತುಡು ಒವೇ ಕಾರಣಗು ಐಕ ನೀರು ಪಾಡಿಯರ್ನೇ ಬರ್ಲಿ ದನೆಂಡ ಆರೋಗ್ಯ ಮರ್ತು ಮಲ್ಪಣ ಅಂಚಿನ ಪೊರ್ತುಡು ಒವೇ ಕಾರಣದ ಐಕ ನೀರು ಪಾಡಿಯರ್ನೇ ಬರ್ಲಿ ಎಂಕ್ ಬೋಡಣ ನೀರು ಪಾಡ್ಜಿಲ್ಲ ತೊಂದರೆ ಏನು ಸುಧಾರ್ಥ ಆರೆಗೆ ಮಾತ್ರ ನೀರು ಪಾಡೋಣ ಅಂತ ಕೇಂದೇ ಪಾಡು ಏಚೆ ಪಾಡ್ರಜ್ಜೆ ನೀರು ಆರೆಗೆ ನೀರು ಪಾಡ್ರೆ ಜಿಂದಿ ಅನ್ಕೊಂಡವ್ರೆ ಯಾನತ್ತೆ ಪಾಡ್ನು ಈ ಪಾಡ್ನದಂಡ ಅಂದು ನೀರು ಪಾಡ್ರಜ್ಜೆ ಎಂಕ್ ಬೋಡಣ ನೀರು ಪಾಡ್ಜಿಲ್ಲ ಅರೆ ಕೇನ್ ಕೇನ್ ಆರ್ಬೇಕು ಗಲಾಟೆ ಅಂತ ಗಲಾಟೆ ಹಾ. ಆ, ಒಂದು ಆತಿ ಆರೋಗ್ಯ ನೀರು ಬಾಟಿಯರಿಜ್ಜಿ ಅಂದೆ ತಾಯಿ ಗೊತ್ತುಂಡ ದಾಯಿ. ಮರ್ತು ಮಲ್ಪಣ ಯಾನತ್ತ ಅಂದೆ. ಆ ಮರ್ತಕ್ಕೆ ನೀರು ಮುಟ್ಟಿನ ನಂಜಿಗೆ ಸೇರುಂಡು ಮರ್ದುಗ ಅಣ್ಣ ಈರೆಗ್ ದಾಯಿ ನೀರು ಇಜ್ಜಿಲ್ಲ ಪುಂಡು ಅಣ್ಣ ಇತ್ತ ಎಂಕ್ ಪಿಲಿ ಬರಂಕದನ ಇಜ್ಜಿ ಗಾಯ ಆತದ ಇದ್ದಿ. ಬೊಕ ಎಂಕ್ ಎಂಜಿನ ಕರ್ಮಗು ನೀರು ಪಾಡುನ ಅಂಚ ಎಂಕ್ ಬಾರ್ಜಿಲ್ಲ ಅವನ್ನೇ ఒక ಪೆಚ್ಚ ಪುಂಡ ಹಾಕಿರುವ ತಿರುವಂಡ ಅತ್ತು ಮರೆ ಹಾ. ನೀರು ಪಾಡುನ ಸುದ್ದಿ ವಾತಾವರಣಕ್ಕೆ ಒಂಜಿ ನಮೂನೆ ಅಲ್ತ ಮೋನೆ ಆಯ್ತದ ಆಯ್ತು ಇದಾಯ್ತ ನಿಂತ ಆತಾತ ಬೇಜಾರು ಜೊತೆ ಬೇಜಾರು ಅವು ಬಂಡ ಎಟ್ಟೆ ಕೆಲವು ಜನ ಐನ ತೇತೋರ್ನ ಅಂತೀರಿ ದನೆ ಅವು ಮದ್ಯಪಾನ ಅಂದ ಒಳ್ಳೆ ಅಂಚ ಓ ಮದ್ಯ ಗಂಗಾಸರ ಆ, ಅವೇ ಆಯ್ತಾ ಈ ಸೈಡಿ ಬೇಜಾರು ಉಂಡು ಎನ್ನವರೇಕಿ ಬೇಜಾರು ಏಪಿ ಮರ್ಲು ಗೊತ್ತು ಇಂದ ಮದ್ಯ ಗಂಗಾಸರನು ಮದ್ಯ ಅನ್ ಮಂಡಿ ಹ್ಮ್. ಈ ಮಧ್ಯಾಹ್ನ ಗಂಗಾಸರకు ದಾಯ ಪುದಾರ್ ದಿಯರೆ ಅವು ಗೊತ್ತು ನನಗೆ ಏರೇ ಗೊತ್ತಣ್ಣ ಬೊಕ್ಕ ಐನ ಸುರುಕು ಪುದಾರಿ ಅಂತ ಕಲ್ತ ನೋಡು ಹಾ ಅಂದ ಒರಿ ದಿಂಜ ಪರ್ಪುಣೇನೆ ಪರ್ದೆ ಪುದಾರ್ ದಿನೆ ದಿಂಜ ಪರ್ಪುಣೆ ಗಡಂಗಕ್ಕೆ ಪರಿಯರೆ ಅಂತ ಒಪ್ಪಿ ಬೊಡೆನಾಥ್ ಪರ್ಪಿ ಪಿರ ಇಲ್ಲ ಪಿರಿಕ್ ಪರಿಯರೆ ದಿನ ಕೈ ಕರ್ನಾಟಕ ಗೋಲ್ಪು ಒಂತೆ ಪತ್ತೊಂಬರ್ಪಿ ಸಾಧಾರಣ ನಡು ಸಾದಿಗೆ ಎತ್ತನಾಗ ಪರ್ನೆಟ್ ಒಂತೆ ಪಿರಿ ಉಂಡು ಕೈಟಿತ್ತಿನ ತುನಗ ಆಸೆ ಆಪುಂಡು ಆಡೆಗೆ ಒಂಜಿ ಟಪ್ಪ ಮಲ್ತು ñರ್ಕ ಮಲ್ತು ñೊರ್ಕ ಮಲ್ತಿ ಆ ತೋರ್ತಕ ಅವು ಹೆಚ್ಚಾಂಡು ಹೆಚ್ಚಾದನಗ ಅಂಚೆ ಗಡಂಗಲಾತಿ ಇಂಚಿ ಇಲ್ಲಲಾತಂದು ಮಧ್ಯೋಡೆ ಬಾಕಿ ಅಪ್ಪನಕ್ಕೆ ಮಧ್ಯ ಅಂದ್ ಪುದಾರ್ದಿನಿ ಗೊತ್ತುಂಡ ಬೊಕ ಇವ ಸುರತ್ಕಲ್ ಮಧ್ಯ ನಿನ್ನೆ ಅಂಚ ಆ ಏನು ತಾನೆ ಅದು ಗೊತ್ತಿಚ್ಚಿ ఆయన ಪರಿಚಯ ಇಲ್ಲ ಒಟ್ಟುಗಾಯ ನಿಲ್ಲಕೊಂಡು ನಾನು ನಮ್ಮನ್ನು ಪೆಟ್ಟುಪಾಡ್ದು ಪೂರಿ ಇತ್ತಿನ ಎಲ್ಲ ಏರಿಂದ ಕೇಳಿ ಮುಂದೆ ಬಾ ಅನ್ನ ಮರೆ ನಿನ್ನ ಇಲ್ಲಡೆ ಲೆತ್ತ ಎಂಕ್ಲ ಬರ್ಪ ಬರ್ ಎಂಕ್ಲೆದಲ್ಲ ಪೋಡಿಗೆದ್ದಿ ಎಂಕ್ಲ ಬರುವ ಬತ್ತದಣಗ ಈ ಓಳ್ಳ ನಿಕ್ಲು ಹಾಕುದು ಎಂಕ್ಲತ್ತಿನ ಬಂಗಾರನ ಮಾತ ಒಯ್ತದೆತ್ತಂಡ ಮುಲ್ಪ ಒರಿಲ್ಲ ಅಲ್ಪ 10 ಜನ ಇತ್ತಿಂದ ಬಂಗಾರನ ಒಯ್ತದೆತ್ತರನ ಎಲ್ಲಿ ಎಂಕ್ಲ ಮಲ್ಪವ ಇತ್ತ ಕಮ್ಮಿಲ ಆತನಿಗೆ ಮಲ್ಪವ ಅವು ಪ್ರಶ್ನೆ ಎಂಕ್ಲೆನೊಳ್ಳ ಕೆರಿಯರ್ನ ಮಾರೆಯ ಕೂಡ 30 ವರ್ಷ ಕಾಪಾಡ್ಚಾಯ ಈತ್ ಮಲ್ಲೇರೆ ಕಾಪುನ ಪ್ರಶ್ನೆ ತಿಂದ ಶಾಲೆಗೆ ಪೋಡು ಪಾಲೆಡ್ ತೆಪ್ಪೋಡು ಬೊಕ್ಕ ಕುಂಟು ಪಗತ್ತ ನೋಡು ಎಣ್ಣೆ ಪೂಜೆ ಓಡು ಮಾತಾಗತ್ತುಂಡು ಬೀಜದ ಬಾಡಿಡು ಕುಳ್ಳೋಡು ಶಾಲೆ ನಾವು ಮಾತ ಬೋಡ ಐದು ಈ ಏರು ದಾಣದ ಕೇಂದ್ರ ನಿನ್ನೊಟ್ಟಿಗೆ ಬತ್ತು ನೆಡ್ಡೆತ್ತ ನಿನ್ನ ಪರಿಚಯಕ್ಕೇನು ಕಿರು ಪರಿಚಯ ಇಂದ ನಿನ್ನ ಇಲ್ಲೂ ಒಂದು ಈ ತೋಜ ಅಂಚಾದ ಪುನಗ ನೀನಾನೆ ಪೆದ್ದನಂಚಿನ ನಿನ್ನ ಅಮ್ಮೆ ಏರಿ ನೀನು ಪುಟ್ಟಾಯಿನ ನಿನ್ನ ಅಪ್ಪೆ ಉಳ್ಳಾಲ ನಿಕ್ಕಲ ಅಪ್ಪೆಗೆ ಏತಿ ಜನ ಮಾತ ಪನ್ ಬುಕ್ಕ ನಿನ್ನ ಪುದಾರೆಂಚ ಪನ್ ಬುಕ್ಕ ಪೊಯ್ ಪಕ್ಕ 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 ಓಣ್ಣ ಪೆದ್ದನ ಅಮ್ಮೆ ಪುಟ್ಟಾಯಿನ ಅಪ್ಪೆ ಅಂದು ತತ್ತನ್ಯವು ರಾಮ ರಾಮ ಬಲಿಪು ತತ್ತನ ಉಂಡ ಏನನ್ನ ಒಂದು ಬರುತ್ತ ಅವು ತತ್ತಿನ ಮಣ್ಣ ಅತ್ತೆ ಇರ್ನ ಇಸೆ ತತ್ತನಿ ಯಾನು ಪಣ್ಣ ಕಂಡನ ತತ್ತನೆ ಎಂಚ ಪೆದ್ದನ ಅಪ್ಪೆ ಪುಟ್ಟಾಯಿನ ಅಮ್ಮೆ ಮಾರೇರ ಪುಟ್ಟಾಯಿನ ಅಪ್ಪೆ ಪೆದ್ದನ ಅಮ್ಮೆ ಅಂತ ಮಾರ ಅವ್ರ ಅಟ್ಲೆ ಅಕ್ಲೆ ಪುಟ್ನಾತ ನಮ್ಮ ಪುಟ್ಟೋರ್ದು ಮುನ್ನಾಡ್ತಾನೆ ಇಸೆಯ ಏರ್ ದಾದಾ ದೇರ್ ಗೊತ್ತು ಬುಕ ನಿಕ್ಕಲಿ ಅಪ್ಪೆಗೆ ಏತು ಜನ ಒಯ್ಕೆ ಒಯ್ಕೊಯ್ಕತ್ತು ಜೋಕುಳು ಏತು ಜನ ನಿನ್ನ ಪುದಾರ ಎಂಚ ಪನ್ ಪನ್ ಅಣ್ಣ ಅವೇತೋ ಜನ ಮರ್ತು ಪಡೆವಣ ಇಡೆ ಬತ್ತದೇನ ಮರ್ತದೆ ತಂದು ಪೋತೇರಿ ಅನ್ನಕ್ಕೆಲ್ಲ ಪರಿಚಯ ಏರಿ ಅಪ್ಪೆ ಮೇರಂದಿ ನಿಮುಟ್ಟಲಕ್ಕೆ ಏನಾಕ್ಲಿ ಕೇನೇರಿ ಕೃತಜ್ಞರೇ ನಿಖಿಲ ಕೇಂಡರನ್ನ ಪಣ್ಣಗ ಅವೇನ ಏನು ಭಾಗ್ಯವಂತ ಎಂದೇ ಲೆಕ್ಕ ಬೊಕ್ಕ ಕಂಡ್ರುನ ಒಂದು ಪಂಡರೆ ಬಂಗಾರನೊಂದು ಕಂಡ್ರುನ ಅಭ್ಯಾಸ ಖಂಡಿತ ಎಂಕಿಜ್ಜಿ ಅಪ್ಪೆ ಮೇರೋ ಎಂಕ ಗೊತ್ತಿಚ್ಚಿ ಅಮ್ಮೇರಿದ್ದೇರ್ನ ಬುಲ್ಪುನ್ ದೇವರೇ ನಿಕ್ ಅಮ್ಮೇರಿದ್ದೇನೆ ಬುಲ್ಪುನತೆ ಎಂಕ ಅಮ್ಮೆ ಇತ್ತಿದ್ದೆ ಅಂದ್ಕೊಂಡು ಯಾನ್ ಬುಲ್ಪೇಣ ಹೌದಾನೆ ದೊಡ್ಡ ವರ್ಪು ಜನ ಬೊಕ್ಕ ಆ ಜನ ಇತ್ತು ನಿಜ ನಾನು ನಮ್ಮ ಅಟ್ಲ ಒಂದೇ ಸಂಘ ಮಂಡ್ಯ ಸಂಘ ಅಮ್ಮೆ ಇಲ್ಲದವರ ಸಂಘ ಈ ಅಧ್ಯಕ್ಷ ಯಾನ ಕಾರ್ಯದರ್ಶಿ ಆ ರಾಜೀವ ಸದಸ್ಯ ಅಂಚ ಬೊಕ್ಕ ಪರಿಚಯ ಕೇಂಡರ್ತಿ ಎಲ್ಲ ಪುದರೆಂಚ ಅಂದು ಕೇಂಡರು ಸಂತೋಷ ಅಂಡನ ಸಂತೋಷ ಅಂಡೆ ಕಂದರೆ ಯಾನ ಕಣದ ಜೀ ಕಣದನ ಅಣ್ಣ ಇರ್ ಕಣದರ ಬಟ್ಟೆ ಇರ್ತಂಡ ಇಜ್ಜಿ ಎಂಕ್ಲೆಟ್ ಕನಪನ ಅಕ್ಲು ಏರ್ಲ ಇಜ್ಜೇರ ಎಂಕ್ಲ ಏತಿತ್ತಲ ಇಲವರಿ ಮಲ್ತದೆ ಬರ್ಪುನು ನಿನ್ನ ಪುದಾರ್ ಪಂಡ ಪುದಾರ್ ಪಕ್ಕ ಹೋಯ್ತು ಅವೇ ಕಂದರೆ ಕಣತಿಜಿ ಮಾರ ಯಾನ್ ಕಣಪಜಿಂದ ಗೊತ್ತಿತ್ತಲ್ಲ ಅಲ್ಪ ಪಡಿತಲ್ಪ ಉಂತದ ನಾಡುವಾರ ಮಾರೆ ಚೀಲೋಣ ಮಾತ ಕಣಪಂದು ಗೊತ್ತಿತ್ತು ನೀಡಿ ಅತ್ಯಾರ ಬಿಡುವಾರ ಇಂದ ಕಂದರ ಕಂದರ ಗಡಿ ಗಡಿಗೆ ಎಂಕ್ಲ ಕೊಂಚ ನಮೂನೆ ಹಾಪುಡು ಬೋಟ್ನಪ್ಪುಡು ಏನು ಕಣಜಿ ನಿನ್ನ ಪುದಾರ್ ಬನ್ ಪಕ್ಕ ಪಕ್ಕ ಪೋಯ್ ಪೋಯ್ ಅಯ್ಯೋ ದೇವರೆಂಬರ್ನ ಹೆಚ್ಚ ಬನ್ಪಣಪ್ಪ ಬಾಯ್ಡೇ ಬನ್ ಇಂದೆ ಮುಗುಳ್ಡಂಗ ಯಾಕಲೇ ಗೊತ್ತುಂಡು ಯಾಕಲ ಮಂಪೇರು ಕಂದರ ಕಂದರ ಅಂದೇನಡ ಕಾಕಲಿಗೆ ದಾಯನ್ನ ಕಣத்து ಕೊರಪೆಂದು ಆಸೆ ಬಿಟ್ಟಾದಿನ ಒರೆಗೆ ಒಣಸು ಕೊರಪೆ ಬಂಡದು ಕೊರಂದೆ ಕೊಳ್ಳು ಪಾಪ ಅಣ್ಣೆ ಈ ಸರ್ತಿ ಅಂತ ಸೋತು ದೇರು ತೋಜೋಡು ಬರ್ಪೇರು ಸೊಕುರು ಮಣಿಪಂದೆ ಪೋಪೇರು ಕಣತ್ತು ಕೊರಪೆ ಬಂಡದೊಲ್ಲ ಕೊರಂದೆ ಕುಳ್ಯ ಪುಲ್ಯ ಮುಟ್ಟ ಅಪ್ಪೆ ಮಗನೇರೊಂದು ಉಪ್ಪೇರು ಇಂಬಿಯೇ ಸಾಯ್ತೀನಿ ತೈತಿ ನಾನು ಆಡ ತರ್ಪದು ಏನೋ ಅನ್ಪೇರು ಗೊತ್ತುಂಡ ಬುಗ ಇದೇ ಕಣತ್ತು ಕೊರಪೆ ಅಣ್ಣೆ ಹಾಕಲ್ದ ದಾನೆ ಪುದರನ್ನು ನಿನ್ನ ಪಂಪೆ ಸರಿ ಕೇಳಲೆ ಸರಿ ಬಣ್ಣ ಅಣ್ಣ ಎನ್ನ ಪುದರ್ ಕಂದರೆ ಯಾನ್ ಎನ್ನ ಪುದರ್ನ ಕಣಪುನ್ನೆ ಬಂಗೋಡನ್ನ ದಮ್ಮಾಯ ಪಾಡು ಹೊರಿಯರೆಡು ಒಂಜಿ ಈ ಸರ್ತಿ ಅಂಗ ಒಂಜಿ ಸನ್ಮಾನ ಮಲ್ಪಲಿ ಅರ್ಧವಾಸಿ ಯಾನ್ ಕೊರ್ಪೆ ಎಂಕೊಂಜಿ ಪುದರ್ ಬಾರಡು ಬನ್ಪೆ ಗೊತ್ತುಂಡ ಬುಕ್ಕ ನಿನ್ನ ಪುದರ್ನೆ ತೊಟ್ಟೆಡ್ ಬಾರ್ದು ಕಣಪುನ್ನೆ ಇಂದಾ ಒಂಜಿ ತೂಲ ಯಾನ ಮರ್ಲೆ ಅಲ್ಲಕ ಮಲ್ಪುನ ಮಾತ್ರ ಮರ್ಲೆ ಅತ್ತೆ ಇಂದಾ ಒಂಜಿ ತೀಯನ್ನ ಮಂಡ ಪಂಚದಳೆ ಮಂಡ ತೀಯನ ಮಂಡ ಕಬಾಬ್ ದಂಚಾವಡು ಕಣ್ಣು ಯಾದವ್ ಹೋಯ್ತಲಗ ಕಬಾಂಬುಲಕ ಮಂಡ ಕಬಂದೆ ಕಬಾಂಬೆ ಅಣ್ಣ ಆರೆಗೆ ಸರಿ ಇದ್ದಿ ಸರಿ ಇತ್ತಿನಟ್ಟು ಬದುಕದಣ್ಣ ಇದನ್ನ ನೂತ್ತೆನ್ಮೂರು ಬಾರ್ದು ಕಾಡ ಪುಡ್ದಿರತ್ತೆ ನೂತ್ತೆನ್ಮ ಬಾರ್ದು ಕಾಡ ಪುಡ್ದು ಅಣ್ಣ ಉದಾರ್ ಬಾಗ್ಲಿ ಇಂಥದ್ದು ಅಕ್ಬರ ತಂತೋಣಿ ಅಕ್ಬರ್ ಇಂಥ ಇಂಥ ಪಕ್ಕನ ಅಪೆದ ಮೇಟೆ ಕುಕ್ಕವೆ ಇಂದೇಟೆ ಬೆರಿತಿ ಓ ರಾಜರೇ ఆయన ಪುದರ್ ಕಂದರಿಗೆ నేను ఆచరణ ಸರಿ ಆಚರಣೆ ಎಂಕ ಅಂದಾಜು ಅಪ್ಪ ನಿಮ್ಗೆ ಏನಾರ್ಟ ಬತ್ತಿರ್ಲಿಕ್ಕೆ ದಿನಮ್ಮನಿ ಜನ ಉದಾಹರಣೆ ನಾನು ಊರವನಿ ಬಂದ್ಬಿಡಿ ಆನೆ. ಹಿಂಗೆ ನೋಪೆರುಜಿ ನೋಪುಜಿ. ನೆರಿಯರ್ಲಜ್ಜಿ ನಾವು ಹಣ್ಣು ಹಣ್ಣು ನೆರಪು ಜರತೆ ಹಣ್ಣು ಬುದಾರ್ ಅಪ್ಪಣ ಅನ್ಪುಜಿ ಪಂಪೆ ಇಂದೆ ಈರ್ನ ಈರೆ ಕೊಂಚ ಪುದರ್ ಉಂಡಾ ಉಂಡು. ಎಂಚಣ್ಣ ನರಸಿಂಹು ಆರ್ನ ಪುದರ್ ಎಂಚ ಆಸಿಪೇರು ಆಸಿಪೇರು ಆದಿತ್ಯ ಆಜಿಡ್ತೆ ಎಂಚಿನೇನು ಎಂಚಿನೇನ ಉದಾರ್ವಣಿ ಆವಡು ಮಲ್ಲ ಈರ್ನ ಪುದರ್ ಇಂಚ ಆರ್ನ ಪುದರ್ ಅಂಚ ಅಂಚನೆ ಎನ್ನ ಪುದರ್ ಕಂದರೆ ಆ ಅಬ್ಬಾ ಏತ್ತು ಬಂಗಾಂಡು ಮಾರೇರೆ ಎಂಕ್ ನನ್ನಲ್ಲ ಈ ದಾದ ಪಂಪ ನಂದ ಜಾಜ್ ಮಾರೆ ಅಂಡ ನಿನ್ನ ಬಾಯಿ ಬಂದು ನಾ ತುಣಗಾಣಂಜ ಆಲೋಚನೆ ಮಲ್ತೆ ಬಹುಶಃ ನಿನ್ನ ಪುದರ್ಮಿನಿ ಕಂದರೆ ಅಂದ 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 ಹಾಕುನು ಇಬಕ ಬಟ್ಟಿ ದಕ್ಕಡ ಸಾಲಕ್ಕೆಲ್ಲ ಕಾಣ್ಪಾರೆ ಕಂದರೆ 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 ನಿಕ್ಕಲ್ನ ಪುದಾರ್ನ ನಿಕ್ಲೆ ಬನ್ನಿರ ಆಜನ್ ತರುಜು ಬಡೆ ನಿಕ್ಕಿ ಪುದಾರ್ ಏಪಳ ಅಂಚ ಅನ್ಪನತ್ತವ ಪುದಾರ್ ಕೇಳ್ನಾಗ ಎಂಚ ಪನ್ನೋಡ್ ಜ್ಞಾನಿಕ್ ಬಂಡದ್ ಕೊರ್ಪೆ ಇಡಿಯಲ್ಲ ಬುಕ್ಕ ಇಂದ ಏರ್ಲ ಪುದಾರ್ ಏನಾಂಡ ಕೋಟಿ ಕಟ್ಟವನ್ ಮಾತ್ರಿ ಏನ್ ಹಾಕು ಹಾಕು ನಾತು ಧೈರ್ಯ ಎಂಕಲದ್ದು ಒಕ್ಕಡಿ ಕೊಡಿಯ ಟೈಮ್ ಮಂಡೆ ಚಂಪ ಎಂಕಲಟ್ಟು ಕೆಲವುದೆಲ್ಲ ಸುರುಟು ಹಾಕುದು ಬುಕ್ಕ ವಾತೇನು ಎನ್ನಾಡ್ದಿಲ್ಲ ಪೆಟ್ಟು ಕಮ್ಮಿ ಅಕ್ಕುಲೊಲ್ಲ ಕೇಂಡಿ ಎಂಚ ಪನ್ನೋಡು ಪಂತಾರೆ ತುಳ ನಿನ್ನ ಪುದರ್ ಎಂಚ ಕೆಂಡ ಪುದರೆಣ್ಣ ಕಂದರೇನ್ ಉಳ ಹಿಡ್ಬಾರ್ದು ಪುದರೆಣ್ಣ ಕಂದರೇನ್ ಸುಲಭ ಉಂಡತೆ ಬಕ್ಕ ಸುಲಭ ಇದ್ದಿಂದ ಪುದರೆನ್ನ ಕಂದರೇಂದೆ ಓ ಎಡ್ಡೆ ಕಡೆ ಮುಗಿತು ಬುಕ್ಕ. ಅಣ್ಣ ಯಾನ್ ಈರ್ಲಿಕ್ಕೇನ್ವೆ ಏನು? ಅಣ್ಣ ಈರ್ನ ಪುದರ್ ಎಂಚಣ್ಣ ಪುದರೆಣ್ಣ ನರಸಿಂಹು ಒಂದು ಏನಂತ ಪುದರೆಂಚಾರೆ ಪುದರೆನ್ನ ಕಂದರೇನ್ ಅವೇ ತಾರ್ತೆಗೆ ನಾರ್ಲ ಸಂತೋಷ. ಉಂಟು ಪುದರೆಂಚಾರೆ ಪುದರೆಣ್ಣ ಆಜಿಡ್ತೇರಿ ಅವು ಆಜಿ ಇಡ್ತೇನೆ ಎಂಚಿನೇನಣ್ಣ ಎಂಚಿನ ಆರ್ನ ಹಿರಿಯಾಕ್ಲ ಆಜಿಡ್ನ ನಂಕ್ ದಾದಂದು ನಂಗೆ ಗೊತ್ತು ಏಪಡ್ದು. ಅಂಚ ಬುಕ್ಕಂದು ಸಂಕಾರ ಒಂಜಿ ನೆನಪುದಿಲ್ಲ ಸಂಕರೆ ಬುಕ್ಕ ಅಯ್ಯೋ ಅವೇನ ಅಜ್ಜೆ ಬುಕ್ಕ ಚೋಮಣ್ಣಿ ಅಂಬೆ ಅಂತ ಅಂದ ಏ ಕಂದರ ಏಪಲ ಒಣಸಾನದ ಇಂಚನಕ್ಕೆ ನೋಡಿ ಇಂಚಕ್ಕೇನೇರೆ ಒಲ್ಲ ಇಂಚಕ್ಕೆ ಉಂಡ ಬಣ್ಣಗನೇ ನಿಂಗೊಂದು ವೈದನ ಎಂಚಿನೆ